ಹಾಯ್ ಮಾತ್ರೆಗ್ಲ ಎಂಚಲ್ಲರ್ ಪೂರ ಯಾನಿನಿ ಬಸಳೆದೊಂಜಿ ಸುಕ್ಕದೊಂಜಿ ರೆಸಿಪಿ ಮಲ್ತದುಲ್ಲೆ ಆಯ್ನದೊಂಜಿ ಪಕ್ಕ ಮಲ್ಪುನ ಸ್ಪೆಷಲ್ ಆದೊಂಜಿ ರೆಸಿಪಿ ಬಾರಿ ಒಂಜಿ ಲಾಯ್ಕ್ ಆಪುಂಡು ಮಲ್ಪುಗ ಮತ್ತೆ ಮಸಾಲೆ ಪಾಡ್ನ ಐಟಮ್ಮು ಒಂಜಿ ನಾರಾಯಣ ಬೇಡಗೆ ಮೆಣಸು ಒಂದು ಮೂಜೇರಿ ಬೆಳ್ಳುಳ್ಳಿ ಒಂದು 1/4 ಚಮಚದಾತು ಜೀರಿಗೆ 1 ಚಮಚದಾತು ಕೊತ್ತಂಬರಿ ನೆಂತ ಮಸಾಲ ರೆಡಿ ಆಂಡು ಕಿತ್ತೆ 1 ಕಪ್ಪುದಾತು ತಾರಾಯಿ ಪಾಡೊಂದುಲ್ಲೆಯನ್ನು ನೆನಿತ್ತೆ ಜರಿ ಸಣ್ಣ ಮಲ್ಪೊಡು ಮಸ್ತ್ ಸಣ್ಣ ರಜ್ಜಿ ಸುಕ್ಕಗೊಂತೆ ತರಿಯಾದ ಸಣ್ಣ ಮಲ್ಪು ಇತ್ತೆ ಏನೊಂಜಿ ಬನಲೆಗೆ ತಂದೆ ಕೊಂಚ 3 ಚಮಚದಾತು ಎಣ್ಣೆ ಮಾಡ್ಕ ಸಾಸಿವೆ ಒಂಚೂರು ನೀರುಳ್ಳಿ ಲಾಯ್ ಫ್ರೈ ಆಂಡು ಟೊಮೆಟೊ ಬಾಡ್ದೆ ಲಾಯ್ ಫ್ರೈ ಫ್ರೈ ಆಗೋದು ಒಗ್ಗರಣೆ ಲಾಯ್ ಫ್ರೈ ಆಗೋದು ಅರ್ಧ ಲೋಟ ನೀರು ಬಾಡಿ ಮತ್ತು ಕಲ್ಲು ಬಾಡ್ಕ ಮಸಾಲ ದಂಟು ಪಾಡಿ ಟೊಮೆಟೊ ಮತ್ತು ಬೀನ್ಸ್ ಪಾಡಿ ಅಕ್ಕಿಟ್ಟು ಅರಿಶಿನ ಪುಡಿ ಪಾಡ್ಕ ಒಂದಿತ್ತೆ ಬೇಯ್ತಂಡು ನೆಕ್ಕಿತ್ತೆ ಮಸಾಲ ರೆಡಿ ಮಾಡ್ತೀನಿ ಪಾಡ್ದ ಮಿಕ್ಸ್ ಮಾಡ್ದೆ ರೆಡಿ ಆಂಡು ಮಸಾಲದ ರೆಡಿ ಆಂಡು ಫ್ರೆಂಡ್ಸ್ ಬೆಚ್ಚ ಬಸಲದ ಸುಕ್ಕ ರೆಡಿ ಆಂಡು ಈ ರೆಸಿಪಿನ ನಿಗುಲ್ಲ ಮಲ್ಪುಲೆ ಟ್ರೈ ಮಲ್ಪುಲೆ ಮಲ್ತ ಟೇಸ್ಟ್ ತುಲಿ ಅಂಚನೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ